Hi, hello, namaskara. Welcome to the Shining Traveler channel. So, ini yaanu Arunachal Pradesh to ulle. Nikle mata gottunu Arunachal Pradesh panpinavu North East dippunanchina onji malla state. So, nek dumbula an kelav mata enna channel de kelav videos undu. Alpa Arunachal Pradesh ta kelav mata videos an upload malde. So, ancha mast jana kenderu Arunachal Pradesh ki encha poyaru pande. Aita bagiti an video maltitiji. So, netti an panpe. Arunachal Pradesh ki yaanu battini panda. ನಮ್ಮ ಕುಡ್ಲಾರ್ದು ಕೊಯಂಬತ್ತೂರ್ದು ಗುವಾಹಟಿರ್ದು ನಹರ್ಲಗನ್ ಪನ್ಪಿನ ಸ್ಟೇಷನ್ ಹಿಡಿದು ಅರುಣಾಚಲ ಪ್ರದೇಶಕ್ಕೆ ಎಂಟ್ರಿ ಆಯ ಸೊ ಇತ್ತೆ ನಮ್ಮ ಮುಲ್ಪ ಒಂಜಿ ಇಶ್ಯೂ ಉಂಡು ದಾದ ಪಂಡ ಇತ್ತೆ ನಾರ್ಮಲ್ ಅದು ಎಂಚೆ ಪಂಡ ನಮ್ಮ ಬೇತೆ ಸ್ಟೇಟ್ಗೆ ಪೋಪಿನ ದಿತ್ತಿನ ನಮ್ಮ ಕರ್ನಾಟಕದ್ದು ಕೇರಳ ಪೊಪ್ಪರ ತಮಿಳ್ನಾಡು ಪೊಪ್ಪರ ಅತ್ತು ಮಧ್ಯಪ್ರದೇಶ್ ಉತ್ತರ ಪ್ರದೇಶ್ ಬಿಹಾರ್ ಛತ್ತೀಸ್ಗಢ ಈಚೆ ಮತ್ತು ಮೂರು ಸ್ಟೇಟ್ಗೆ ಪೋಪಿನಲ್ಲ ನಮಗೆ ರಿಸ್ಟ್ರಿಕ್ಷನ್ ಪನ್ಪಿನ ಇಜ್ಜಿ ಅಂಡ್ ಇಂಡಿಯಾಡು ಕೆಲವು ಸ್ಟೇಟ್ ಉಂಡು ಆ ಸ್ಟೇಟ್ಗೆ ಪೋವರೆಗೆ ಆ ಸ್ಟೇಟ್ದ ಪರ್ಮಿಷನ್ ನಮ್ಮ ದೆತ್ತೊಂದು ಪೋಡಾಪುಂಡು ಸೊ ಅಂಚಿನ ಕೆಲವು ಸ್ಟೇಟ್ಸ್ ಅರುಣಾಚಲ್ ಪ್ರದೇಶ್ಲ ಒಂಜಿ ಅರುಣಾಚಲ್ ಪ್ರದೇಶ್ ಮಾತ್ರ ಅತ್ತು ನಮ್ಮ ನಾಗಾಲ್ಯಾಂಡ್ಗೆ ಪೋಡೊಂದಿತ್ತಿನ ಮಣಿಪುರ್ ಮಿಜೋರಾಂ ಇಂಚಿನ ಸ್ಟೇಟ್ಸ್ಗೆ ಪೋಡೊಂದಿತ್ತಿನ ನಮಕ್ ಪ್ರೀ ಪರ್ಮಿಷನ್ ದೆತ್ತ ನೋಡಾಪುಂಡು ಅಕಲ್ನ ಬಾರ್ಡರ್ ಕ್ರಾಸ್ ಮಲ್ಪುಂಡ ಒಂಜಿ ಡಾಕ್ಯುಮೆಂಟ್ ನಮಕ್ ಬೋಡಾಪುಂಡು ಐತ ಪುದರ್ ILP ಪಂಡ ಇನ್ನರ್ ಲೈನ್ ಪರ್ಮಿಟ್ ಪನ್ಪಿನವು ಬೋಡಾಪುಂಡು ಈ ಇನ್ನರ್ ಲೈನ್ ಪರ್ಮಿಟ್ ದಾಯಗ ಅಕ್ಲು ಇಂಟ್ರೊಡ್ಯೂಸ್ ಮಲ್ದಿರಿ ಪಂಡ ಮುಲ್ಪ ಇಪ್ಪುನಂಚಿನ ಒರಿಜಿನಲ್ ಮುಲ್ಪನೇ ಇಪ್ಪುನಂಚಿನ ಟ್ರೈಬಲ್ಸ್ ನಮ್ಮ ಇಂಚಿನ ಬುಡಕಟ್ಟು ಜನಾಂಗ ಅಂತ ಪನ್ಪೇರು ಅಕ್ಕಲ್ನ ರೈಟ್ಸ್ನು ಅಕ್ಕಲ್ನ ಹಕ್ಕುನು ಅಕ್ಲೆ ಕೊರ್ರೆಗೆ ಬೋಡಾದು ಐನಾತ್ ಪ್ರೊಟೆಕ್ಟ್ ಮಲ್ಪರೆಗೆ ಬೋಡಾದು ILP ಪನ್ಪುನ ನಾವು ಇಂಡಿಯಾದ ಸಂವಿಧಾನ ಇಪ್ಪುನಂಚಿನ ಅಂಶವು ಹಿಡ್ದು ಅಕ್ಲೆಗೆ ಆ ಒಂಜಿ ರೈಟ್ಸ್ ಇಪ್ಪುನಡ್ದಾದು ನಮ್ಮ ಅಡೆಗ್ ಟೂರಿಸ್ಟ್ ಅದು ಪೋವಲಿ ಬಿಸ್ನೆಸ್ ಪರ್ಪಸ್ಗೆ ಪೋವಲಿ ಅಂಡ ನಮಕ್ ಅಲ್ಪದ ಓರಿತಿದ ಅಲ್ತದ ಮಣ್ಣದ ಹಕ್ಕು ನಮಕ್ ತಿಕ್ಕುಜಿ ಪನ್ಪಿನ ಕಾರಣಗ ILPನ ಇಂಟ್ರೊಡ್ಯೂಸ್ ಮಲ್ದೇರು ಇನ್ನರ್ ಲೈನ್ ಪರ್ಮಿಟ್ ಪಂದು ಸೊ ಈ ಇನ್ನರ್ ಲೈನ್ ಪರ್ಮಿಟ್ ಇಜ್ಜಂದು ನಮಕ್ ಅರುಣಾಚಲ್ ಪ್ರದೇಶಕ್ಕೆ ಬರ್ರೆಗೆ ಸಾಧ್ಯ ಇಜ್ಜಿ ಅರುಣಾಚಲ್ ಪ್ರದೇಶ್ ಪನ್ಪಿನ ಪುದರಡೆ ಉಂಡು ಅದಂದು ಸೂರ್ಯ ಪುಟ್ಟುನ ನಾಡು ಪಂದು ಲ್ಯಾಂಡ್ ಆಫ್ ರೈಸಿಂಗ್ ಸನ್ ಪಂದು ಸೊ ಇಂಡಿಯಾಡು ಸೂರ್ಯ ಸುರೂಕು ಪುಟ್ಟುನು ಮುಲ್ಪ ಈ ಜಾಗೆಡು ಪನ್ಪಿನ ಹಚ್ಚಿನ ನಂಬಿಕೆ ಉಂಡು ಸೊ ಬಾರಿ ಪೊರ್ಲುದ ಸ್ಟೇಟ್ ಅಸ್ಸಾಂದ ಕೈತಲ್ಡೆ ಉಂಡು ಸೊ ಅಂಚಾದ ನಿಕ್ಲೆಗ್ ಇದಕ್ಕೆ ಬರೋಡೊಂದಿತ್ತಿನ ನಿಕ್ಲೆಗ್ ILP ಪನ್ಪಿನ ಬೋಡಾಪುಂಡು ಈ ILPನ ಏರು ಕೊರ್ಪೇರು ಪನ್ಪಿನ ಪ್ರಶ್ನೆ ILPನ ಅರುಣಾಚಲ ಸರ್ಕಾರನೇ ಕೊರ್ಪಿನಿ ಸೊ ಒಂದು ನಿಕ್ಲೆಗೆ ಆನ್ಲೈನ್ ನಿಕ್ಲು ಪೋಂಡ ILP ಅರುಣಾಚಲ ಟೈಪ್ ಮಾಡ್ತಾನೆ ಅಲ್ಪ ನಿಕ್ಲೆಗೆ ವೆಬ್ಸೈಟ್ ನಿಕ್ಲೆಗೆ ನಿಕ್ಲನ ಡೀಟೇಲ್ಸ್ ಮಾತ್ರ ಫಿಲಪ್ ಮಾಡ್ತದೆ ಅಲ್ಪ ನಿಕ್ಲೆ ಅಪ್ಲೈ ಮಲ್ಪೋಲಿ ಆಂಡ ನಿಕ್ಲೆಗೆ ಆನ್ಲೈನ್ ಬೊರ್ಚಿ ಪಂದಿತ್ತಿನ ನಿಕ್ಲೆ ಇಡೆಗೆ ಬರೋಲಿ ಎಂಚ ಪಂಡ ಐತೆ ಅರುಣಾಚಲ ಪ್ರದೇಶಕ್ಕೆ ಎಂಟ್ರಿ ಆವಡದಿತ್ತಿನ ಮೂಜಿವೆ ನಿಕ್ಲೆ ಗೊತ್ತುಂಡು ರೋಡ್ವೇ ಉಂಡು ರೈಲ್ವೆ ಅಂಚನೆ ಏರ್ವೇ ನಿಕ್ಲು ರೋಡ್ವೇ ಬರ್ಪಿನ ಅಂಡ ಡೆಫಿನೆಟ್ಲಿ ನಮ್ಮ ಅಸ್ಸಾಂ ಕ್ರಾಸ್ ಅದೇ ಬರೋಡಾಪುಂಡು ಅಸ್ಸಾಂ ಟಚ್ ಆವಂದೆ ನಮಕ್ ಬರ್ರೆ ಕಾಪಚ್ಚಿ ಮುಲ್ಪದ ರೋಡ್ ಎಂಚ ಉಂಟು ಪಂಡ ಒಂತೆ ಅಸ್ಸಾಂ ಒಂತೆ ಅರುಣಾಚಲ್ ಅಸ್ಸಾಂ ಅರುಣಾಚಲ್ ಅಂಚ ಉಂಡು ಸೊ ಅಂಚ ಆದಿಪ್ಪುನಾಗ ಆ ಪ್ರತಿ ರೋಡ್ಲ ಚೆಕ್ ಪೋಸ್ಟ್ ಉಂಡು ಆ ಚೆಕ್ ಪೋಸ್ಟ್ ನಿಕ್ಲಿ ಚೆಕ್ ಮಲ್ಪರು ಓವು ಇಂಜಿನ ಡಾಕ್ಯುಮೆಂಟ್ ಇಂಜಿನಲ್ಲ ILPನ ಕೇನ್ವೆರು ಒಂಜೊಳ್ಳೆ ನಿಕ್ಲೆ ILPನ ಕೊರ್ಜಾರು ಸಬ್ಮಿಟ್ ಮಲ್ತಿಜಾರು ಪಂಡ ನಿಕ್ಲಿಗೆ ಅರುಣಾಚಲ್ದ ಉಲಾಯಿ ಬುಡ್ಪುಜಾರಕ್ಲು ಸೆಕೆಂಡ್ ಎಂಚ ಪಂಡ ರೈಲ್ವೆ ಸ್ಟೇಷನ್ದ ಆಪ್ಷನ್ ರೈಲ್ವೆ ಸ್ಟೇಷನ್ ಪಂಡ ಮುಲ್ಪ ರಡ್ಡೆ ರೈಲ್ವೆ ಸ್ಟೇಷನ್ ಇಪ್ಪುನು ಒಂಜಿ ಗುಮ್ಟೋ ಪಂದು ಪಿರೋಂಜಿಪ್ಪುನು ನಹರ್ಲಗನ್ ಪಂದು ನಹರ್ಲಗನ್ ಹಿಡಿದು ಸ್ಟೇಟ್ದ ಕ್ಯಾಪಿಟಲ್ ಇಟಾನಗರ್ ಬರೀ ಒಂಜಿ 10 ಕಿಲೋಮೀಟರ್ ದೂರ ಡಾತೆ ಉಂಡು ಸೊ ಅಂಚದ ಅಡೆಗೆ ಪೋಡದಿತ್ತಿನ ನಿಕ್ಲೆ ನಹರ್ಲಗನ್ ರೈಲ್ವೆ ಸ್ಟೇಷನ್ ಕೌಂಟರ್ ಉಂಡು ಕೆಲವು ಮುಜಿನಾಲ್ ಕೌಂಟರ್ ಉಂಡು ಅಲ್ಪ ಪೋದು ನಿಕ್ಲಿನ ಡೀಟೇಲ್ಸ್ ಪಂಡ ನಿಕ್ಲಿನ ಡೀಟೇಲ್ಸ್ ಮಾತ ಕೊರ್ದು ನಿಕ್ಲಿನ ಒಂಜಿ ಇಂಡಿಯನ್ ಗವರ್ಮೆಂಟ್ ಇಶ್ಯೂ ಮಲ್ತಿನ ಒಂಜಿ ಡಾಕ್ಯುಮೆಂಟ್ ಓಲ ಆಪುಂಡು ವೋಟರ್ ID ಆಪುಂಡು ಪಾಸ್ಪೋರ್ಟ್ ಆಪುಂಡು ಅಥವಾ ಆಧಾರ್ ಕಾರ್ಡ್ ಐದು ಕೊರ್ದಾನಾಗ ನಿಕ್ಲೆ ಹಾಕ್ಲು ILPನ ಇಶ್ಯೂ ಮಲ್ಪರು ಐದು ಬುಕ್ ಒಂಜಿ ಇಂಪಾರ್ಟೆಂಟ್ ಥಿಂಗ್ ದಾದ ಪಂಡ ನಿಕ್ಲೆಗೆ ಈ ಒಂಜಿ ಸ್ಟೇಟ್ ಏನೆಲ್ಲ ಕಾಂಟ್ಯಾಕ್ಟ್ ತಕ್ಲು ಇಪ್ಪೋಡು ಆ ಕಾಂಟ್ಯಾಕ್ಟ್ದ ಎಂಚ ಪಂಡ ಮುಲ್ಪದ ಟ್ರೈಬಲ್ ಆದಿಪ್ಪೋಡು ಟ್ರೈಬಲ್ ಆತನ ಮುಲ್ಪ ಮಸ್ತ್ ವರ್ಷ ದಿಪ್ಪುನಂಚಿನ ಒಂಜಿ ಜನತ ಕಾಂಟ್ಯಾಕ್ಟ್ ನಿಕ್ಲ್ದ ಇಪ್ಪೋಡು ಸೊ ಆರ್ನ ಅಡ್ರೆಸ್ ಅಥವಾ ಆರ್ನ ಕಾಂಟ್ಯಾಕ್ಟ್ ಡೀಟೇಲ್ ಕೊರ್ನಪ್ಪಗ ಅಕ್ಲು ಇಶ್ಯೂ ಮಲ್ಪುರ ಪ್ರಾಬ್ಲಮ್ ಆಪುಜಿ ಇತ್ತೆ ಫಾರ್ ಎಕ್ಸಾಂಪಲ್ ನಿಕ್ಲು ಟೂರ್ ಏಜೆನ್ಸಿದ ಥ್ರೂ ನಿಕ್ಲು ಪೋಂದುಲ್ಲರ ಪಂಡಿತ್ತಿನ ಆ ಟೂರ್ ಏಜೆನ್ಸಿದ ಅಕ್ಲು ಕೊರ್ಪಿನಂಚಿನ ರೆಫರಲ್ಲೇ ಐಕೆ ಯಾವುದು ಸೊ ಅಂಚಾದ ನಿಕ್ಲು ಈ ರೀತಿ ನಿಕ್ಲೆಗ್ ಇತ್ತೆ ಏರ್ಪೋರ್ಟ್ ಪಂಡ ಏರ್ವೇಡ್ ಬರ್ಪಿನ ಏರ್ಪೋರ್ಟ್ ನಿಕ್ಲೆಗ್ ಇಶ್ಯೂ ಮಲ್ಪರು ಪ್ರಾಬ್ಲಮ್ ಇಜ್ಜಿ ಆನ್ಲೈನ್ ಮಲ್ಪಿನಾಡಲ್ಲ ಆಫ್ಲೈನ್ ಮಲ್ಪಿನಾಡಲ್ಲ ಪಂಡ ಬತ್ತದ ಮಲ್ಪಿನಾಡಲ್ಲ ಕಾಸ್ಟ್ ಈಸ್ 110 ರೂಪೀಸ್ ಅತ್ತೆ 110 ರೂಪಾಯಿ ಚಾರ್ಜ್ ಮಲ್ಪರು ಜಾಸ್ತಿ ಇಜ್ಜಿ ನಿಕ್ಲೆಗ್ 1 ಮಂತ್ 30 ಡೇಸ್ ಕೊರ್ಪೇರು ಆ ಒಂದೆಂದೆತ್ತೊಂದು ILP ಇಂದೆತ್ತು ನಿಕ್ಲೆಗ್ ಯು ಕ್ಯಾನ್ ಹ್ಯಾಂಡಲ್ ಹಿಯರ್ ಸೊ ಮುಲ್ಪ ಅರುಣಾಚಲ್ ಪ್ರದೇಶ್ ಮೇಜರ್ ಆದ ಎಂಚ ಪಂಡ ಅದು ಫೇಮಸ್ ದಾಯಕ ಪಂಡ ಮುಲ್ಪ ಇಪ್ಪುನಂಚಿನ ಹಿಲ್ಸ್ ಮಸ್ತ್ ಹಿಲ್ಸ್ ಪರ್ವತದ ನಡು ಟಿಪ್ಪುನಂಚಿನ ಜಲ್ಲಿಯ ಊರು ನಮ್ಮ ಮಡಿಕೇರಿ ಬುಂಡ ಇಟಾನಗರ್ ಚೇಂಜಸ್ ದಾಲೈಜಿ ಮಸ್ತ್ ಇಡೀ ಮಡಿಕೇರಿ ದಲಕನೆ ತೋಜುಂಡು ಮುಲ್ಪಡ್ದ ಝೀರೋ ವ್ಯಾಲಿ ಪಂದುಂಡು ಒಂಚೂರು ಮುಲ್ಪಡ್ದ ಒಂಜಿ 90-100 ಕಿಲೋಮೀಟರ್ ದೂರ ಝೀರೋ ವ್ಯಾಲಿ ಉಂಡು ಆ ಝೀರೋ ವ್ಯಾಲಿಗೆ ಪೋಂಡ ನಿಕ್ಲ ಅಲ್ಪ ಕಿವಿ ಪ್ಲಾಂಟೇಶನ್ ತೋವಲಿ ಬುಕ್ಕ ದ್ರಾಕ್ಷದ ತೋಟ ಬುಕ್ಕ ಫುಲ್ಲು ಪರ್ವತದಲ ಕತೆ ಔಷಧ ತುಯರ ಶೋಕು
ಮುಲ್ಪರ್ದು ಸುಮಾರು ಒಂಜಿ 400 ಕಿಲೋಮೀಟರ್ ದೂರಡ್ ತವಾಂಗ್ ಪನ್ಪಿನಂಚಿನ ಒಂಜಿ ಊರುಂಡು. ತವಾಂಗ್ ಏಪತ್ತುಂಡಲ ನಮ್ಮ ಸ್ನೋಫಾಲ್ ಆರೆಗ್ ಪಂಡ ಹಿಮ ಬೂರೊಂದಿಪ್ಪುನಂಚಿನ ಒಂಜಿ ಜಾಗ ಅಡೆಗ್ಲ ಪೋಲಿ. ಬುಕ್ಕ ತೂಯರೆಗ್ ಪಂಡ ಒಂಜಿ ರೀಜನ್ ಅಂಚ ತೂಯರೆಗ್ ಮಸ್ತ್ ಪೊರ್ಲು ಪರ್ವತ ಸುತ್ತಲ ಪರ್ವತ ಪಂಡ ಗ್ರಾಮಗ್ ಮಾತ ಪೋಟ ನಿಕ್ಲೆಗ್ ನನೊಂಚಿ ವಿಲೇಜ್ ಕಲ್ಚರ್ ರೆಟ್ರೋ ಫೀಲ್ ದೆತೊಂದೆಗ್ ಅಲ್ಪ ಆಪುಂಡು. ಸೊ ಅಂಚಾದ್ ಏರ್ಲ ನೆಕ್ಸ್ಟ್ ಅಸ್ಸಾಂ ಪ್ಲ್ಯಾನ್ ಮಲ್ತಿನ ಅರುಣಾಚಲ್ ಬರ್ರೆಗ್ಲ ಮರಪೋಚಿ. ಸೊ ದು ಪ್ರೊಸೀಜರ್ ಮರಪೋಚಿ ILP ಇಜ್ಜಂದೆ ನಿಕ್ಲೆಗ್ ಎಂಟ್ರಿ ಇಜ್ಜಿ ನಿಕ್ಲು ಇನ್ ಕೇಸ್ ನಿಕ್ಲು ಅಕ್ಕಿಲೆ ನಿಕ್ಲೆ ಚೆಕ್ ಮಲ್ತಿರ್ದೆನ್ನಿಲೆ ಚೆಕ್ ಮಲ್ಪಂದೆ ನಿಕ್ಲು ಬತ್ತಾರ್ ILP ಇಜ್ಜಂದೆನೆ. ಇನ್ ಕೇಸ್ ಅಕ್ಲು ನಿಕ್ಲು ಪತ್ತೇರ್ಂದಾಂಡ ಡೆಫಿನೆಟ್ಲಿ ನಿಕ್ಲ ಮಿತ್ ಕೇಸ್ ಆಪುಂಡು. ಅಂಚನೆ ಅಕ್ಲು ನಿಕ್ಲ ಮಿತ್ ಫೈನ್ ಪಾಡುವೆರು. ಫೈನ್ ಪಾಡ್ದು ನಿಕ್ಲಿನ ಒಂಜಿ ಜೀಪ್ ಕುಲ್ಲಾದ್ ಅಸ್ಸಾಂ ಬಾರ್ಡರ್ ದಲ್ಪ ಬುಡ್ಪೆರು. ಸೊ ಅವು ಮಾತ ಬೊರ್ಚಿ ಪಂದಿತ್ತಿನ ILP ಮಲ್ಪದೆ ಅರುಣಾಚಲ್ಗೆ ಬಲೆ ತಿರುಗಿ